ಹರೇ ಕೃಷ್ಣ, ಶುಭ ದಿನ ಮಾತರೆಗ್ಲ. ನೊಲ್ತು ಕನ್ನತ್ತೀನಿ ಕೋಡೆ ಮಕ್ಕಳು ಸಾದಿಕ್ ಸಾದಿಕ್ಕು ಜಾತ್ರೆಗೆ ಯೋಗಿದಕ್ಕನ. ಆಯೆ ಮುರಣಿ ನಮ್ಮ ಕಾರಿಂಜಗ ಪೋದಿತ್ತತೆ. ಅವಳು ಗಿರಿಗಿಟ್ಟು ಬೋಡೊಂದು ಬುಲ್ತೋದಿತ್ತೆ. ಗಿರಿಗಿಟ್ಟು ಅವಳು ತಿಕ್ಕಜ್ಜಿ ಎಂಕ್ಲೆಗ್ ಪಂಡಾಯೆ ನಮ್ಮ ಜಪ್ಪುನಾಗ ತುಯಿನಿ ಅವು ತಿರ್ತು ನಾಡ್ಯ ನಾಡ್ಯ ಓಲ್ಲ ತಿಕ್ಕಿ ಸಂಚ ಕೋಡೆ ಪೋನಾಗ ಏನ್ ಗಿರಿಗಿಟ್ಟು ದೆತ್ತೊರ್ವೆ ಬಂದಿತ್ತೆ. ಬಟ್ ಅವಳು ಗಿರಿಗಿಟ್ಟಿಜ್ಜಂಗೆ ಕುಂದು ದೆತ್ತೊನ್ನಿ ದಿಪ್ಪುನ ಹನಿ ಕೃಷ್ಣ ಮುಖ ಯೋಗಿತಕ್ಕನಕ್ಕೆ ಪೂರ ಬೊಕ್ಕ ವನಸಕ ಪೋದಿಜ್ಜಂಡ ಪ್ರಜ್ಜು ಬೋದಿತ್ತೆ ಚ ಪೋದಿ ಆಂ ಪೋದಿಜ್ಜಂಡ ಎಂಕ್ ಪಂಡ ಕೋಡೆ ಭಗವದ್ಗೀತೆ ಕ್ಲಾಸ್ಲ ಇತ್ತಂಡ. ಅಂಚ ಎಂಕ್ಲೆ ಪನ್ನಿಯರ್ ಇತ್ತಂಡು ಶ್ಲೋಕ ಪೂರ ಅಂಚ ಅದು ಪೋತುಜಾನ ಮೇನದೆ ಒಂದು ಕಿನ್ಯ ಬಾಲಿಪ್ಪುನಗ ಈ ಅಂಗಿ ಪಾಡೊಂದು ಇತ್ತೆ ಇತ್ತೆಲ್ಲ ಅಪ್ಪುಂಡು ಈ ತೋರಾಪು ಜನ ಇಜ್ಜಿ ನಾಯಿ ಶೋಕುಂಡು ಇಪ್ಪಡು ಪೊರ್ಲು ತೋಜುಂಡು ಅದೇ ಶೋಕ್ ತೋಜ್ಜ ಕೃಷ್ಣಗ್ ಹರಿನಂಚ ತೋಜ್ಜಿ ಕೃಷ್ಣನಂಚನೆ ತೋಜುಂಡು. ತಂಬೆ ಬೇಲೆ ಉಂಡು ನಮಕ್ಕ ಪೊಯ್ ಬೇಲೆ ಅನ್ಪೆ ದೇಶಪಿ ಮೆತುಲೆ ಎಲ್ಲಿಯ ಪುರ್ಕಟ್ಟು ಬಾಲೆ ಜೆಸಿಪಿ ಗೊಬ್ಬುನು ಜೆಸಿಪಿ ಗೊಬ್ಬರ ಬಲ್ಲೆ ಕೃಷ್ಣ. ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಹರೇ. ಕೊಡೆ ಮಾತಾಜಿ ದಾದ ಪಂತೇರು ಕೃಷ್ಣ ಮಾತಾಜಿ ದಾದ ಪಂಡೇರು ಕೃಷ್ಣಡ. ಹ್ಮ್ ಕೃಷ್ಣ ಕೊಡೆ ಫೋನ್ ಪಾತೇರ ಮಾತಾಜಿ ದಾದ ಪಂಡೇರು ಇರು ಜಪ ಮನ್ಪುವರ ಅಂದ್ ಕೇಂಡಿರ ಇರು ಜಪ ಮನ್ಪುವರ. ಹ್ಮ್ ಮಲ್ಪುಜಾರ ಮೊಕದಾದ ಮನ್ಪರ ಇರು ತಿಂಡಿ ಲೂಟಿ ಮಲ್ಪುನತ ಲೂಟಿ ಮಲ್ಪುನತ ಇಂದು ಚಪ್ಪಲ್ದ ಮುಲ್ಲು ಆಡ್ದಿನ ಪೋಯ್ ಇಂಕ್ ಬೇಲೆ ಉಂಡು ಬೇಲೆ ಜೆಶಿಪಿ ಪಾಡ್ದು ಕೊರ್ಪೆ ಯಾನ್ ಬೇಲೆ ಮಂತೊನುವೆ ಬೊಕ್ಕ ಕೃಷ್ಣ ಜೆಶಿಪಿ ತುದೈ ಬೊಕ್ಕ ನಮ್ಮ ವಿಡಿಯೋ ಮನ್ಪ ಅವತ್ತ. ಹ್ಮ್ ಆತ್ನೆಟ್ಟ ಮಾತಿರಗ್ಲ ಖುಷಿಯಾಯಿ. ಹರೇ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಹರೇ ಬೋಲ್. ಮಾಮಿ ಈರ್ನ ನಾಡೋದಿತ್ತೇರ್ ಮಾತ್ರ ಅವಲ ಬೂಲಿಯದ ದಿಪ್ಪು ಅಂದ್ ಅವು ಪ್ರಸಾದ ಮೀನಿ ದೀದಿಪ್ಪತ್ತ ಮಾತ್ರ ತುಲಿ ಮಾತ್ರ ಅವನೊಂದು ಈರ್ನ ಪುಣ್ಯಾನೆ. ದಾದ ಇಲ್ಲಿ ಇಜ್ಜಿ ಕೃಷ್ಣ ನಮ್ಮನ್ನ ತಿನ್ಪುಣ ಮಗ ಅವ ಬೇರೆದು ಬೇರೆ ದಿಂಡು. ನಮ್ಮ ಇಲ್ಲಲ್ಲ ಮೂಜಿ ದಿನಡ್ದಿಂಚ ಟಿ ವಿ ಸರಿ ಇಜ್ಜಂಡ್ ಅಂಚ ಅರುಣಣ್ಣೆ ಪಂಡದ ಟಿ ವಿ ಸರಿ ಮಲ್ಪುನಾರ್ ಬರ್ರ ಪಂದಿತ್ತ. ಆರು ಟಿ ವಿನ್ ಓಪನ್ ಮಲ್ಪುನಗ ಅವಸ್ಥೆ ತೂಲೆ ಪೂರಾ ಎಲಿ ಇತ್ತಿನ ಪೇಪರನ್ನು ಪೂರ ತುಲೆ ಐತ್ ತುಲಾಯಿ ಪಾಡ್ದಿತ್ತುಂಡು. ಅಂಚನೆ ಒಂಜಿ ವಯರ್ ಕಟ್ ಮಲ್ದಿತ್ತುಂಡು. ಸೊ ಅಂಚ ಅದು ಟಿ ವಿ ಸರಿ ಇಜ್ಜಂಡ್ ಎಂಕ್ಲ ಪರಾತು ಟಿ ವಿ ಆಂಡಲ ದಾಲ ಆದಿಜ್ಜಂಡ್ ಎಲ್ಲೆಲ್ಲ ಅವರವರ ಹಾಳಾವೊಂದಿತ್ತುಂಡು ಆತೆ. ಬಟ್ ತೂಲೆ ಈತ್ ಕಜವು ಎಲಿ ಕೊನೊದು ಪಾಡ್ದು ಎಂಕ್ಲೆಗ್ ತೂದು ಶಾಕ್ ಅವ. ಆರ್ಲ ತೆಲ್ತೊದಿತ್ತೆರ್ ದಾದ ಇಂಚಲ ಎಲಿಕುಲ್ನ ಅವಸ್ಥೆ ನಿಕ್ಲ್ನ ಇಲ್ಲಲ್ ಉಂದು ಈ ಎಲಿಕುಲ್ನ ಎಂಕ್ಲೆಲ್ಲ ತಿಂಡಿ ಚಿನ್ನ ಯಾವು ಪೂನಾಗ ಪೂರಾ ಎಲಿಕುಲು ಪೂರ ತಿಂದು ಆಡ್ದಿತ್ತು ಒಂಜಿ ರಾಶಿ. ಇನಿ ಸರಿ ಮಲ್ತ್ ಪೋಯೆರ್. ಖಾಲಿ ವಾಯ್ಸ್ಗೆ ಏನೋ ನಿತ್ತೇನೆ ಚಿತ್ರ ಇಜ್ಜಾಂಡ್ ವಯರ್ ಪೂರ ತಪ್ಪದಿ ನಿತ್ತೇನೆ ಎಲ್ಲಿ ದಾದ ಪೂರ ನಾನು ಒಂತೆ ದಿನ ಇಂಕ್ಲೆಲ್ಲ ತಿಂತು. ಆತ ಕೃಷ್ಣ. ಪೂರ ಕಟ್ ಮಲ್ದು ಮತ್ತೆ ಸರಿ ಅಂಡ್ ಬತ್ತೆ ಸರಿ ಮಲ್ದು ಪೋಯೆರ್. ಕೃಷ್ಣ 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 ಪೆಟ್ಟು. Also made my and my brother. Parzai was Guru and God. Thank you, Parzai. இருக்கேன். ಆಂದ್ ಕೃಷ್ಣ ಕೆಬಿ ಒಂಥರ ಆಪುಂಡು ಸೌಂಡುಗು. பவானி. ಕಿರಿಕಿರಿ ಆಪುಂಡು. நானும் சிங்கப்பூர் வாசி தெரியுமா? எனக்கு இங்க இருக்கிற ಟಿವಿ ಪಾಡಿ ಬೂರ್ದುವ. कुछ पल सिर्फ बहरूज से खास बनती है। बहरूज the royal biryani. ये खुशी ना स्कूल में कुछ मैं कोई नई ट्यूशन ज्वाइन ಪೊಪ್ಪಡ ಪನ್ನಡವ ಏರ್ ಟಿವಿ ಹಾಳು ಮಲ್ತೀನಿ ನಿಂದು. ಕೃಷ್ಣ ಅಂಚ ಮಲ್ಪೊಡ್ಚಿ ಬೂರುವಾರ. ನಾನು ಬೀಟ್ರೋಟ್ ಮುರ್ದಿತ್ತೆ. ನಾನು ಹಜ್ ಮಲ್ಪೊಡು ಪಲ್ಯ ಮಲ್ಪೊಡು ಬೀಟ್ರೋಟ್ ಪಲ್ಯ ಶೋಕ್ ಹಾಕ್ಬಿಡತ ಅಂಚ ಆಯ್ತಾ. ಬೀಟ್ರೋಟ್ ಪಲ್ಯ ಮಲ್ತಾಂಡ ಅಂಚನೆ ಒಂತೆ ಬೀಟ್ರೋಟ್ ದೀತೆ ಮುಲ್ತುಲೆ ಕಟ್ ಮಲ್ತಿನ ಐನ ನೆನ್ನಿತ್ತೆ. ಆಯ್ನ ಹಲ್ವಾ ಮಲ್ಪೆ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ, ಓಕೆನಾ? ಎಂಚಾಪುಂಡು ತುಕ್ಕ ಹಲ್ವಾ ಮಲ್ತಿದ್ದು. ಎನ್ನ ಕುಜಲ್ ಪೂರ ರಾದುಂಡು. ಓಕೆ, ಯಾನ್ ಮೂಲೊಂಜಿ ಕಡಾಯಿ ಬೀಟ್ರೂಟ್ದ ಹಲ್ವಾ ಮಲ್ಪರ. ಅತ್ತ ಗ್ಯಾಸ್ ಆನ್ ಮಲ್ತುದು ಯಾನ್ ನೆಯ್ ಪಾಡೊಂದುಲ್ಲೆ. ಒಂಜಿ ಮೂಜಿ ಚಮಚದತ್ತ ನೆಯ್ ಪಾಡ್ಲೆ. ಒಂದು ಇಲ್ಲಲ್ ಮಲ್ತಿನ ನೆಯ್ಯೆ. ಏರಾಂಡಲ ಇಲ್ಲಲ್ ಪ್ಯೂರ್ ಆದ್ ಕಲರ್ ಪೂರ ಪಾಡಂದೆ ನ್ಯಾಚುರಲ್ ಆದ್ ಎಂಚ ನೆಯ್ ಬೆಚ್ಚ ಮಲ್ಪುನಂದು ಪರ್ಫೆಕ್ಟ್ ಆದ್ ಎಂಚ ನೆಯ್ ಬೆಚ್ಚ ಮಲ್ಪುನಂದು ತೂತುಜಿಂಡ ಎನ್ನ ರೆಸಿಪಿ ಚಾನಲ್ ಯಾನ್ ಪಾಡ್ತೆ, ಪ್ಲೀಸ್ ಪೋದು ತೂಲೆ, ಓಕೆನಾ? ಓಕೆ, ಇತ್ತೆ ನೆಯ್ ಪಾಡ್ದಾಯ್ ಬೊಕ್ಕ ಯಾನ್ ಒಂಜಿ ಕಪ್ಪುದಾತ್ ಮೂಲು ಬೀಟ್ರೂಟ್ ಪಾಡೊಂದೆ. ಬೀಟ್ರೂಟುನು ಯಾನ್ ಎಲ್ಲೆಲ್ಯ ತೂಲೆ ಇಂಚ ಕ್ಯಾರೆಟ್ ಪೂರ ಮಲ್ಪತ ತುರಿ ತುರಿ ಆದ್. ಸೊ ಐಟೆ ಯಾನ್ ಕಟ್ ಮಲ್ತೊಂದುನ ಚೂರಿಡತ್ ಅಂಚ ಮಲ್ತುದು ಒಂತೆ ಪೊರ್ತು ಲಾಯ್ಕ್ ಫ್ರೈ ಮಲ್ತೊನೊಡು. ಫ್ರೈ ಮಲ್ತ್ ಆಯಿ ಬೊಕ್ಕ ಮುಲು ಗೋಡಂಬಿ ಬೊಕ್ಕ ಬಾದಾಮಿನ್ ಪಾಡೊಂದುಲ್ಲೆ ಯಾನ್. ನಿಕ್ಲ್ ನೆಯ್ ಪಾಡ್ದೆ ಬೊಕ್ಕಲ ಗೋಡಂಬಿ ಬಾದಾಮಿ ಪಾಡೊಲಿ. ಯಾನ್ ಒಂಚೂರು ಬೀಟ್ರೂಟ್ ಫ್ರೈ ಆಯಿ ಬೊಕ್ಕ ಪಾಡೊಂದುಲ್ಲೆ. ಇಂಚನೆ ನಿಕ್ಲ್ ನಿಧಾನ ಉರಿಟೆ ಬೀಟ್ರೂಟನ್ನು ಫ್ರೈ ಮಲ್ಪೊಡು. ಅಪಗ ದಾದ ಆಪುಂಡು ಪಂಡ ಬೀಟ್ರೂಟ್ದ ಪಜ್ಜಿ ಸ್ಮೆಲ್ ಪೋಪುಂಡು. ಎಂಕ್ಲು ಬೀಟ್ರೂಟ್ ಪೂರ ಕಜಿಪು ಜೋಕುಲು ತಿನ್ಪುನ ಕಡಿಮೆ, ಬಟ್ ಎಂಕ್ ಇಷ್ಟ ಬೀಟ್ರೂಟ್ ಪಲ್ಯ ಇಷ್ಟ. ಅಂಚನೆ ಬೀಟ್ರೂಟ್ ಕುಡು ಸಾರು, ಬೀಟ್ರೂಟ್ ಕಡಲೆ ಗಸಿ ಅವು ಪೂರ ಲಾಯ್ಕ್ ಆಪುಂಡು. ಇತ್ತೆ ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ನಿಕ್ಲ್ ಇಂಚ ಹಲ್ವ ಮಲ್ತ್ ಕೊರ್ಂಡ. ಬಟ್ ಪಜ್ಜಿ ಸ್ಮೆಲ್ ಫುಲ್ ಪೋಡು ಬೀಟ್ರೂಟ್ ಇಜ್ಜಿಂಡ ಸ್ಮೆಲ್ ಹಾಕುಂಡತ್ತೆ, ಐಕೋಸ್ಕರ. ಇತ್ತೆ ಬೀಟ್ರೂಟ್ ಒಂತೆ ಪೊರ್ತು ಫ್ರೈ ಮಲ್ತಾಯ್ ಬೊಕ್ಕ ಒಂಜಿ ಕಪ್ಪುದಾತ್ ಮೂಲು ಪೇರುನ್ ಪಾಡೊಂದೆ ಯಾನ್. ನಿಕುಲಾತೆ ಒಂಜಿ ಕಪ್ಪು ಒಂಜರೆ ಕಪ್ ಪೇರ್ ಪಾಡ್ದ್ ಆ ಪೇರ್ ಗಟ್ಟಿ ಆವೊಡು. ಆತ್ನೆಟ್ಟ ನಮ ಇಂಚನೆ ಫ್ರೈ ಮಲ್ತೊಂದಿಪ್ಪೊಡು. ಐನ್ ಬೇಯರ ಬುಡೊಡು, ಶೋಕು ಬೇಯೋಡು, ಪಜ್ಜಿ ಸ್ಮೆಲ್ ಪೂರ ಪೋಡು ಬೀಟ್ರೂಟ್ದ, ಓಕೆನಾ? ತೂಲೆ ಇತ್ತೆ ಗಟ್ಟಿ ಆವೊಂದು ಬತ್ತುಂಡು ಪೇರು. ತೂಲೆ ನಿಕ್ಲು, ಕಲರ್ಲ ಚೇಂಜ್ ಆಂಡ್, ಪೇರ್ಲ ಗಟ್ಟಿ ಆವೊಂದು ಬತ್ತುಂಡು. ಇಂಚ ಗಟ್ಟಿ ಆವೊಂದು ಬರೊಡು ಪೇರು ಪಂಡ ಆಜೊಂದು ಬರೊಡು. ಸೊ ಇತ್ತೆ ಆಜೊಂದು ಬತ್ತಿನಪಗ ಯಾನ್ ಮೂಲು ಸಕ್ಕರೆ ಪಾಡೊಂದುಲ್ಲೆ. ಸಕ್ಕರೆಲ ಆತೆ ನಿಕ್ಲೆಗ್ ಏತ್ ಸ್ವೀಟ್ ಬೋಡು ಐತ ಅನುಸಾರ ಪಾಡೊಡು. ಜಾಸ್ತಿ ಸ್ವೀಟ್ ಬೋಡಿತ್ತಂಡ ಜಾಸ್ತಿ ಪಾಡ್ಲೆ, ಕಡಿಮೆ ಸ್ವೀಟ್ ಬೋಡಿತ್ತಂಡ ಕಡಿಮೆ ಪಾಡ್ಲೆ. ಇಂಚ ಪಾಡ್ದ್ ಲಾಯ್ಕೊಂದು ಪಜ್ಜಿ ಸ್ಮೆಲ್ ಪೋಡು ಬೀಟ್ರೂಟ್ದ. ಬೇಯೋಡ್ಲ ಸಾಫ್ಟ್ ಆವೊಡು ಬೀಟ್ರೂಟ್, ಮಸ್ತ್ ಸಾಫ್ಟ್ ಆವೊಡು. ಅಂಚನೆ ಅವೆತ ಪಜ್ಜಿ ಸ್ಮೆಲ್ ಪೂರ ಪೋಡು. ಅಪಗ ಮಾತ್ರ ಬೀಟ್ರೂಟ್ ಹಲ್ವ ಟೇಸ್ಟಿ ಆಪುನು. ಅಂಚನೆ ಒಂದು ಗಟ್ಟಿ ಆವೊಡು, ನನಲ ಚೂರು ಗಟ್ಟಿ ಆವೊಡು. ನಿಕ್ಲೆಗ್ ತಿನ್ನಗ ಗಟ್ಟಿ ಗಟ್ಟಿ ಆವೊಡು. ತೂಲೆ ಎಂಚ ಗಟ್ಟಿ ಆವೊಂದು ಬತ್ತುಂಡು ತೂಲೆ ನಿಕ್ಲು. ಇತ್ತೆ ಪಜ್ಜಿ ಸ್ಮೆಲ್ ಎಲ್ಲ ಪೋವೊಂದು ಬತ್ತುಂಡು. ಸೊ ಯಾನ್ ಎತ್ತ ಮಿತ್ತ್ ನಾನೊಂಜಿ ಚಮಚ ನೆಯ್ಯಿ ಪಾಡೊಂದುಲ್ಲೆ, ಒಂಜಿ ರಡ್ಡ್ ಚಮಚ ನೆಯ್ಯಿ ಪಾಡ್ನತ್ ರುಚಿ ಜಾಸ್ತಿ ಆತೆ. ಅಂಚ ಅದು ಪರಿಮಳಲ ಲಾಯ್ಕ್ ಇಪ್ಪುಂಡು. ಅಂಚನೆ ನಿಕ್ಲು ಬೋಂಡನಕ್ಕೆ ಏಲಕ್ಕಿ ಪೊಡಿಲ ಪಾಡೊಲಿ, ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು ಏಲಕ್ಕಿ ಪೊಡಿ ಪಾಂಡಲ. ಸೊ ಇತ್ತೆ ಒರ ನೆಯ್ಯಿ ಪೂರ ಪಾಡ್ದ್ ಒರ ಫುಲ್ಲು ಫ್ರೈ ಮಲ್ತೊನ್ಗ. ಎಲ್ಯ ಉರಿಟೆ ಫ್ರೈ ಮಲ್ಪುಲೆ, ಮಲ್ಲ ಉರಿಟೆ ದಿಂಡ ಸರಿ ಬೇಯ್ಪುನಲ ಇಜ್ಜಿ. ಅಂಚನೆ ಐತ ಪಜ್ಜಿ ಸ್ಮೆಲ್ ಎಲ್ಲ ಪೋಪುಜಿ. ಐಕೋಸ್ಕರ ಎಲ್ಯ ಉರಿಟೆ ನಿಕ್ಲು ಇಂಚ ಫ್ರೈ ಮಲ್ತೊನೊಡು. ತೂಲೆ ಎಂಚ ಗಟ್ಟಿ ಆವೊಂದು ಬತ್ತುಂಡು. ಅವು ಬಣ್ಣಲ್ ಹಿಡ್ದು ಬುಡೊಂದು ಬರ್ಪುಂಡು. ತೂ ಗೊತ್ತಾವು ನಿಕ್ಲೆಗ್. ತೂಲೆ ಎಂಚ ಅಂಟಂಟ ಆವೊಂದುಂಡು, ಗಟ್ಟಿ ಗಟ್ಟಿ ಆವೊಂದುಂಡು. ಇಂಚನೆ ಆವೊಡು, ಓಕೆನಾ? ಏತ್ ಸಾಫ್ಟ್ ಆಪುಂಡು, ಏತ್ ಬೇಯ್ಪುಂಡು ಆತ್ ರುಚಿ ಜಾಸ್ತಿ ಬೀಟ್ರೂಟ್. ಇಜ್ಜಿ ನಾವು ಪಜ್ಜಿ ಸ್ಮೆಲ್ ಹಾಕಣ ನಮಕ್ ತಿಂಡ್ರೆ ಆಪುಜಿ, ಒಂಥರ ಪಜ್ಜಿ ಪಜ್ಜಿ ಬರ್ಪುಂಡು. ಐಕೋಸ್ಕರ ಎಲ್ಯ ಉರಿಟೆ ಲಾಯ್ಕ್ ನಮ ಫ್ರೈ ಮಲ್ಪೊಡು. ಅವು ಸಾಫ್ಟ್ ಆವೊಡು, ಅಂಚನೆ ಪೇರ್ ಪಾಡ್ದ್ ಅವು ಗಟ್ಟಿ ಆವೊಡು. ಆತ್ನೆಟ ನಮ ಲಾಯ್ಕ್ ನೆನ್ ಫ್ರೈ ಮಲ್ತೊನೊಡು. ಓಕೆ, ಒಂದು ಲಾಯ್ಕ್ ಆಂಡ್ ತೂಲೆ. ಐತ ಮಿತ್ತ್ ಯಾನ್ ಚೂರು ಡ್ರೈ ಫ್ರೂಟ್ಸ್ ಲ ಪಾಡಿಯೆ ಗಾರ್ನಿಷ್ಗೆ. ಡ್ರೈ ಫ್ರೂಟ್ಸ್, ಗೋಡಂಬಿ, ಬಾದಾಮಿ ಪೂರ ಪಾಡ್ದ್ ನಿಕ್ಲು ಬೋಡ ದ್ರಾಕ್ಷಿಲ ಪಾಡೊಲಿ. ಡ್ರೈ ಫ್ರೂಟ್ಸ್ ಪೂರ ಜಾಸ್ತಿ ಪಾಂಡ ಲಾಯ್ಕ್ ಆಪುಂಡು ತಿಂಡ್ರೆ ಟೇಸ್ಟ್ ಆಪುಂಡು ಅಂಚನೆ ನಿಕ್ಲು ಬೋಂಡ ಫ್ರಿಜ್ ಇಡ್ದಿದ್ಲ ತಿನ್ನೋಲಿ ಒಂಥರ ಕೋಲ್ಡ್ ಆಯ್ ಬೊಕ್ಕ ಮಸ್ತ್ ಲಾಯ್ಕ್ ಆಪುಂಡು ತಿಂಡ್ರೆ ಅವು ಫ್ರಿಜ್ ಇಡ್ದಿದ್ಲ ತಿನ್ನೋಲಿ ಇಂಚನೆ ತಿನ್ನೋಲಿ. ಸೊ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಓಕೆನಾ. ಅಂಚ ನಿಕ್ಲು ಅವರ ಮಲ್ತ್ ತೂಲಿ ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಚ ಆತಂದ್. ಬಟ್ ಲಾಯ್ಕ್ ಫ್ರೈ ಮಲ್ಪೊಡು ಸ್ಮೆಲ್ ಪೋಡು ಇಜ್ಜಿ ನಾವು ಎಡ್ಡೆ ಆಪುಜಿ ಓಕೆ. ನಿಕ್ಲು ಅವರ ಮಲ್ತಿದ್ದು ಎಂಕ್ ಪನ್ಲೆ ಓಕೆನಾ. ಚೂರು ದತ್ತು ತಿನ್ನು. ಹಾ ಉಲ್ಲೇರಲ್ಲ ದೊಡ್ಡಪ್ಪ ಲೆತ್ತೊಂದುಲ್ಲೇರ್ ದಾದಕ್ಕೇನ್ಲೆ ದೊಡ್ಡಪ್ಪಡ ಇನ್ನ ಚಪ್ಪಲ್ನ ತಿತ್ತು ಆಡ್ವೆ. ದಾಯ್ತಾ ಪೂಜೆ ಕೃಷ್ಣ ಪ್ಯಾಂಟ್ ಮಿತ್ತಂತನು ಪವಿಂದ್ರಣ್ಣೆ ಅಂಜಿ ಮಗನೊಂಜಿ ದಾದಲ ಅಗಡಿ ದೆಪ್ಪೆರ ಸಾಲೆಡುಲ್ಲೆ ಪತ್ತು ಈ ದಿನಲ ಕಾಲೇಜ್ ಪೋಡುಮ್ಮೆ. ಹ್ಞೂ ಬಲ್ದು ಬಲ್ದಿತ್ತು ಬಲ್ದು ಬಲ್ದಿತ್ತು ಕಾಲ ಕಲ್ಜಿಗ ದಾಯ್ತ ಅಲ್ಪನ ಅತ್ತೆ ಬರ ಚಕ್ಕ ಬಲ್ದು ಬಲ್ದಿತ್ತು ನಾನು ಕಪ್ಪು ಕಪ್ಪು ಮಲ್ತ ಅಡಿ ಪಕ್ಕೀರೆ ಮರ್ಮಲ್ ತಿಕ್ಕಿಜಿಂಡ ಮರ್ಮಲ್ ತಿಕ್ಕಿಜಿಂಡ ಮಗೆ ಕಪ್ಪ ಅಂಡು ಅತ್ತ ಕೃಷ್ಣ ಆಯ್ತು ಹೂ ಒಂದುಲ್ಲೆ ಕೃಷ್ಣ ರಡ್ಡು ಬಾಡು ಮಧ್ಯಾಹ್ನ ಬರ್ಪು ಮಧ್ಯಾಹ್ನ ಒಣಸನ ಬಲ್ಪೆ ಉಂಪು ಜೈ ಆಯೋ ಅಂದೆ ಓ ಮಿತ್ತದೆ ಹೊಡಿತೇನೆ ವಾ ಬಂಜೆ ಕಪ್ಪುದಾವ ಚೆನ್ನ ಹಾಗೆ ನೀರ್ಲ ಮರ ಇತ್ತು ಕಟ್ಟಡ ತೋರಿಸಿದ್ದು ವಾ ಹ್ಞೂ ಅಲ್ಲೇ ಉಂಟು ಸದ್ಯಕ್ಕೆ ಮುಟ್ಟೆ ಚಾಂಡಿ ಸೋಕಾಂಡು ಕಣ್ಣು ಮುಟ್ಟ ಮೊಟ್ಟುಗ್ಲ ಕಣ್ಣು ಮುಟ್ಟುಂಡು ಮೊಟ್ಟುಗ್ಲ ಕಣ್ಣು ಮುಟ್ಟುಂಡ. ಹಾಂ ಹಾಂ ಇಜ್ಜಪ್ಪ ಅವು ಪೂರ ದಾಲ ಇಜ್ಜಿ ಸಿ ಇಜ್ಜಿ ಅಂಚಪುರ ಅಂಚಪುರ ಪನ್ಪುನ ಅಕ್ಲತ್ತೆ ಎಂಕ್ಲಿ ಅಂಚಪುರ ಪನ್ಪುನ ಅಕ್ಲತ್ತೆ. ಅತ್ತಿ ಐಕ್ ಇಂದು ಪಾಡೊಡಿತೀನಿ ಅಂಬಿದ ನಂದುಲಿ ಒದಾದ ಕಾರಿಡು ಮಂದದಾಯ ಮಲ್ತೊನ್ನ ಬೋಡು ಬೋಡು ಉಂದೆ ಮಣ್ಣು ಮಂತು ಮಣ್ಣು ಮಂತು ನೆಡ್ಡೆ ಮಣ್ಣು ನೆಡ್ಡೆ ಮಣ್ಣಿನ ಮಗಿ. ಮಣ್ಣಿನ ಮಗೆ. ಅತ್ತೆ ಐಕ್ ಜಾಸ್ತಿ ನೀರು ಮೈತನ ಉಂದ ಜಾಸ್ತಿ ಬರಲ್ಲ ದಾಯ್ ಯಾನಿದ ಪೂತದ ಈ ಕಾರಿಂಜದ ಕಜಿಪ್ಪು ಬೀಟ್ರೋಟ್ ಪಲ್ಯ ಬೊಕ್ಕ ಕೋಡದುಂಡು ಗಸಿ ಲೆಕ್ಕದ ಬಲಪು ಎಸ್ತ್ರಿಂದ ಮಕ್ಕ ಪವಿಂದ್ರಣ್ಣ ಈರ್ದೆತ್ತು 15,000 20,000 ಕೊರಡು ಇಂಕ್ ಈರ್ ನಮಗೆ ಇಲ್ಲ ಈ ಮೊಬೈಲ್ ಮುಟ್ಟ ಅವನು ಇನ್ನಿತ ಮೇಸ್ತ್ರಿ ಏರಿ ಮೇಸ್ತ್ರಿ ಏರಿ ಭೋಜನ ಹೆಲ್ಪರ್ ಪೂವಣ್ಣೆ ಹೆಲ್ಪರ್ ಉಂಟು ಒಂದೇರು ಮೇಸ್ತ್ರಿ ಬೇಲೆ ಮಲ್ತೊಂದುಲ್ಲೇರು ಅದು ಮೇಸ್ತ್ರಿ ಬೇಲೆ ಮಲ್ಪುನೆ ಹೆಲ್ಪರ್ ಉಂಟು ಒಂದು ಒಂದು ಆ ಲೆಕ್ಕದ ಬೇಲೆ ಅವು ಮೂಲೆ ಇತ್ತಂಡು ಕಾಂಡಿರ್ದಕ್ಕ ಕಾಂಡಿರ್ದಕ್ಕ ಮೂಲೆ ಇತ್ತಂಡು ಕಲ್ಲು ಮೂಲೆ ಇಜ್ಜಾಂಡ ಮೂಲೆ ಇತ್ತಂಡು ಆತೆ ಈ ಬಲಿಪೆರ ಬಲ್ಲಿ ಅಂಚ ಈ ಬಲ್ತಿಂಡ ಪೋಡಿಗೆ ಹಾಪುದೈಕ್ ಬಲ್ತಿಂಡ ಪೋಡಿಗೆ ಹಾಪುದೈಕ್ ಮುರಣಿ ಬೊರಿಯಾ ಆಯ್ತತ್ತ ಇರಗು ಮುರಣಿ ಅವರ ಬೊರಿತ್ತ ಈ ಬುಕ್ಕ ಆಯ್ತತ್ತ ಇರಗು ನೀ ದೂರ ಅಂಚಿ ಬುಕ್ಕ ಆಯ್ತು ಕೃಷ್ಣಗ್ ಬೊರಿಯರತ ಕೃಷ್ಣ ಓಯ್ನು ಪೆತ್ತನ ಹಾ. ದೇವ ದಾಯಕನಪ್ಪನ. ದೇವರಾ? ಏರು ಕೃಷ್ಣ ದೇವರಾ? ಆರು ಗೋಪಾಲ ಅಂದ್ ಪುದಾರೆ ಕೃಷ್ಣ ದೇವರಿಗೆ. ಆರು ಕಾಂಡೆಲಕ್ಕದು ಅಕ್ಲ ಇಲ್ಲಲಿತ್ತನ ಪೆತ್ತನ ಪೂರ ಕೈತಲ್ದ ಇಲ್ಲದ ಆರ್ನ ಇಲ್ಲದ ಪೆತ್ತಲೆನ್ ಪೂರ ಮೇಪವರ ದೆತ್ತೊಂದು ಪೋವೊಂದಿತ್ತೆರು ಆರು ಆರ ಫ್ರೆಂಡ್ಸ್ ನಕ್ಲು ಪೂರ ಐಕ್. ಐನು ಯಾವ್ದೆತ್ತ ಬೋಕನ? ಒಯ್ನು ನನಗೆ ಬಿತ್ತ ಬತ್ತನ ಒಯ್ನು ನಮ್ಮ ಪೆತ್ತ. ಹ್ಮ್, ಆರಿಗೆ ಪೆತ್ತ ಪಂಡ ಇಷ್ಟತಾ? ಓ ಪೆತ್ತ, ಅವು ಪೆತ್ತ. ಅವು ಪೆತ್ತ. ಓ ಪೆತ್ತ. ಅವೇ. ಓ ಓ. ಅವು. ಹಾ, ರೋಜಾಗ್ ಪೆತ್ತ ಪಂಡ ಇಷ್ಟ. ಪೆತ್ತಗ ಪೂರ ನಮ್ಮ ಆಯ್ ಮನ್ಪೆರ ಬಲ್ಲೆ ಕಾಮ್ ಕೊರಡು, I ಕೈ ಮುಗ್ಗೋಡು. ಪೆತ್ತ ಪಂಡ ದೇಜಾತೆ. ಈ ಪೆತ್ತದ ಮೇಲ್ಡು ಮಸ್ತ್ ದೇವೆರ್ನ ಉಲ್ಲೆರು. ಮುಟ್ಟೋಡೆ ದೇವೇನು? ಹಾ, ದೇವೆರನ್ ಮುಟ್ಟೋಡು, ಶಾಮಿ ಮನ್ಪೊಡು. ಮುಟ್ಟು. ಹ್ಮ್, ಮುಟ್ಲೆ. ಅಂಚಿಡ್ದು ಮುಟ್ಟೊಚ್ಚಿ ಬೀಲ ಬೀಜ ಇಂಚಿಡ್ದು ಮುಟ್ಲ ಬಲ. ಅವು ತಾಜಿ. ತಾಡಿ ಇಂಚು ಬಲ. ಇದೆ. ಮುಟ್ಟಲೆ ನೆಟ ಮೋನ ಮುಟ್ಟಲೆ, ಇಂಚ ಮುಟ್ಟಲೆ, ಅಂಬಾ ಮುಟ್ಟಲೆ ಬೆಲ್ಲ. ಹ್ಮ್, ಅಂಬಾ. ಹಾ, ಇಂಚ ಮುಟ್ಟಲೆ, ಬಲ ಬಲ, ಇಂಚು ಬಲ ಬಲ. ಹ್ಮ್, ಬಲ ಇಂಚು. ಹಾ, ಮುಟ್ಟು ಮುಟ್ಟು, ಇಂಚ ಅನ್ಪು ಮನೆಗೆ ಇಂಚ ಮುಟ್ಟು. ತಾಡಿಜ್ಜಿ ಬಲ. ಹ್ಮ್, ಬಲ ಇಂಚು. ಹ್ಮ್, ಬಲ ಇಂಚು ಬಲ, ಅಮ್ಮ ಬಲ. ಹ್ಮ್, ಅಂಬಾ. ಹ್ಮ್. ಇಂದಕ್ಕೆ ಪೋಡಿಗೆ ಜಾಸ್ತಿ ಇದೆ ಅದ ಕೃಷ್ಣ. ನಮಸ್ತೆ ನರಸಿಂಹಾಯ. ಕೃಷ್ಣ, ಹರೇ ಕೃಷ್ಣ ಪನ್ಲೆ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ. ಅಮ್ಮ, ದಾಯಗ್ ನೀರು ಪಾಡು ನೀರು. ಆ? ಓ ಓ, ತಾಡ್ದು ಓ. ಐನೆ. ಅವ ಹಾಕುಂಡು ತುಲ ಹಾಕುಂಡು. ನಂಗೆ ಬಿಕ್ ಪಾಡು. ಹ್ಮ್. ಪೆತ್ತಾಗ ದಿನಾಲ ಕೈ ಮುಗ್ಗಿಡವ. ಆ ಪೆತ್ತ ಕೈ. ದೊಡ್ಡ ಬೆತ್ತಾಗ್ಲ ಆ ಪೆತ್ತ. ನನ್ನ ಕಂಜಿ ಬಾಬೆ ನಾನೊಂಜಿ ಬಾಬೆ ಬರ್ಪುಂಡು, ನಾನೊಂಜಿ ಬಿಟ್ಟು ಬರ್ಪುಂಡು. ನಮಕ್ ಕಿನ್ಯ ಕಿನ್ಯ ಬಿಟ್ಟು ಬರ್ಪುಂಡು. ಓ ಕಿನ್ನೆ ಬಿಟ್ಟು. ಹ್ಮ್, ಅವೇ ಕಿನ್ಯ ಬಿಟ್ಟು ಬರ್ಪುಂಡು. ನಾನು ಒಂತೆ ದಿನ ಬರ್ಪುಂಡು. ಓ ಏ. ಗೊತ್ತುಜ್ಜಿ ಅವು ಬಿಟ್ಟು ಒಂದು ಆಡುಗೆ ಬಿಟ್ಟು ಪೊಣ್ಣು ಬಿಟ್ಟು ಗೊತ್ತುಜ್ಜಿ ಬರ್ಪುಂಡು. ಒಯ್ಟ್. ಹ್ಮ್. ಒಯ್ಟ್. ಒಯ್ಟ್ ಪಂಡ? ಚಿಕ್ಕಪ್ಪುಡು. ಹತ್ತಿಯಾ? ಬುಕ್ಕ. ಐಕ್ ಬಾಬಾ ಬರ್ಪುಂಡು. ಒಯ್ಟ್. ಆ ಪೆತ್ತದ. ಅಂದು ಓಂಡವು. ಅವಿತ ಬಂಜದಿಲ್ಲ ಉಂಡಾಯ್ತಾ? ಅಂದು. ಹ್ಮ್. ಬಾಯಂದಿ. ಅವಿ ಅವ ಅಂಚ ಪೂರ ಬರ್ಪುಜಿ. ಮತ್ತೆ ಬರಡುಂದಾಂಡ ಮಾತ್ರ ಬರ್ಪುನ ಪಿದೈ. ನಿನ್ನ ತೂವರೆ ಪಾಸ್ ಆಪುನ ಅಪ್ಪಗ ಬರ್ಪುನಿಗೆ. ಪೆತ್ತ ಪಂಡೆ ಇದು. ಹ್ಮ್. ಏ ಪೆತ್ತ ಪಂಡು. ನಾವು ಪಂಡೆ ಅನ್ನ ಕಾಯಿ ಕಡೈತ ಇಂಚ ಬಂಜಿಗೆ ಕೈ ಪಡ್ತೇನಾ ಅಪ್ಪಗ ಪಂಡವು. ಯಾಂಕ ಕೃಷ್ಣನ ಏಪ ತೂವಡುಂದ ಅಪ್ಪುನ ಅಪ್ಪಗ ಬರ್ತಂದು. ವೈಪುಡ. ಹಾ, ಕಂಜಿ ಬರ್ಪುಂಡು. ವೈಪುಂಡು. ಹಾ, ಬರ್ಪುಂಡು. ಬಾಬಾ ವೈಪುಂಡ. ಹ್ಮ್. ಆಯ್ತು, ಏನ್ ಬಿಟ್ಟುಡ ಪಂಡು. ಹ್ಮ್. ವೈಪುಂಡು. ಹೋಯ್ತು ಬಿಟ್ಟುಡು ಪಾತಿರ್ ನಾನಾ. ಆಯ್ತಕ್ಕೆ ನೀರು ನಿನ್ನ ಮಗಲಿಜಿ ನಮ್ಮ ಏಪ ಬರ್ಪುಂಡು. ಮಗೆ ಏಪ ವೈಪುಂಡು? ಹ್ಮ್, ಏಪ ಬರ್ಪುನಿಗೆ? ಶನಿವಾರ ಆಯ್ಪುಂಡು. ಆ, ಶನಿವಾರ ಬರ್ಪುನಿಗೆನಾ? ಶನಿವಾರ ಇಲ್ಲೇನೆ ತೂಕ ಇಲ್ಲ ಬರ್ಪುಂಡ ತೂಕ ಅವ. ಇಲ್ಲ, ಪುಟ್ಟು ದಿನ ಶನಿವಾರ, ಯಾನ್ ಪುಟ್ಟು ದಿನ ಶನಿವಾರ ತೂಕ. ಬಿಟ್ಟು ಮಗಲಿಜಿ ನಮಗೆಲ್ಲ ಶನಿವಾರ ಬರ್ತೀರ ತೂಕ ಆಯ್ತಾ? ಆಮೇಲೆ ಪೋಪೆ. ರಾಂಡ್ ಉಂಟು ಬೋರಿದಾವ. ಆಯ್. ತಕೊಂಡು ಪೋ, ದಾಲ ಮಲ್ಪುಜ ಸೈಡ್ ಇದೆ ಪೋ. ಅಂಬಿ. ಅಂಬಿ ದಾಲ ಹಾಕುದು ಸಪ್ಪ ಪಾಡ್ದರ. ಪೋಡ. ಹ್ಮ್. ಬೊರಿದು ಪೂರ ಆಂಡ್ ಕೃಷ್ಣ ಅಂಚನೆ ಯಾನ್ ಮಧ್ಯಾಹ್ನ ಬೊರಿನಗ ಒರ ಬರ್ಪೆ ಬೊರಿದು ಪಾತೆರ ಓದಿಪ್ಪೆ ಅಂಚನ ಅಮ್ಮ ಇಂಚನ ಅಮ್ಮ ಅಂದ್ ಕ್ವಶನ್ಸ್ ಕೇನೊಂದಿಪ್ಪೆ ಇತ್ತೆ ಕಿನ್ಯ ಜೋಕ್ಲು ಅಂಚನೆ ಪ್ರಶ್ನೆ ಕೇನ ಮಸ್ತ್. ಸೊ ಎಂಕ್ಲೆ ಅಕ್ಲೆಗ್ ಬೋಡಾಯಿನಂಚ ಉತ್ತರ ಕೊರೊಡು. ಅಂಚ ಇತ್ತೆ ತೂಲೆ ಎಂಕ್ಲೆಗ್ ನನೊಂಜಿ ಪೆತ್ತ ಕಂಜಿ ಪಾಡ್ರ ಪಂತತೆ ಎಂಕ್ಲೆಡ ಇತ್ತೆ ಐತ ಬಂಜಿದ ಮಿತ್ತ್ ಕೈ ದೀನಗ ಮೂವ್ಮೆಂಟ್ ಆಪುಂಡು. ಐತ ಉಲಾಯಿಡ್ ಇಪ್ಪುನ ಕಂಜಿಲ ಮೂವ್ಮೆಂಟ್ ಆಪುಂಡು. ನಮ್ಮಲೆಕ್ಕ ಆನೆತ್ತೆ ಅವುಲ ಸೇಮ್. ಏಪ ಕಂಜಿ ಪಾಡುವಲೆಂದು ಗೊತ್ತುಜ್ಜಿ. ದಿನ ಒಂದ್ ಬತ್ತುಂಡು. ಅಂಚ ನನ ಪುಂಡಿ ಪೂರ ಕೊರೊಡು. ನನ ಅವುಲ ಪೆತ್ ಕಂಜಿ ಪಾಡಿ ಬೊಕ್ಕ ಕುಡ ರಡ್ಡ್ ರಡ್ಡ್ ಪೆತ್ತ ಇಪ್ಪುಂಡು ನಮ್ಮ ಇಲ್ಲಲ್ ಬೊರಿಯರ. ಕಾಂಡೆ ಆಂಡಲ ಆರ್ ಬೊರಿಪೆರ್. ಮಧ್ಯಾಹ್ನ ಯಾನ್ ಲೀಲಕ್ಕ ಇತ್ತಂಡ ಲೀಲಕ್ಕ ಬರ್ಪೆರತೆ ಬೇಲೆಗ್ ಆರ್ ಬೊರಿಪೆರ್. ಅಂಚ ಬೊರಿಪ ನನ ಪುಂಡಿ ಕೊರೊಡು. ನನ ಪುಂಡಿ ಕೊರ್ದಾಯ್ ಬೊಕ್ಕ ಒಂತೆ ಬೇಲೆ ಉಂಡು ಇಲ್ಲದ ಬೇಲೆ ಮಲ್ಪೊಡಾತೆ. ನನ ಪುಂಡಿ ಕೊರೊಂಡೋರ. ಇದು ಪುಂಡಿ ದೀದಾಂಡ್ ನನ ನೀರು ಕೊರ್ದು ಪಂತಿ ಪಾಂಡ ಆಂಡ್. ಓಕೆ, ನನ ಫಸ್ಟ್ ಪೇರೆ ಏಪಲ ಕೃಷ್ಣಗ್ ದೀಪೆ ಬೊಕ್ಕ ತೋಜವೆ ನಿಕ್ಲೆಗ್. ಇತ್ತೆ ನಮ್ಮ ಪೊಯ್ ಉಲೈ ಪೊಯ್ ಬಡಲ ಉಂಡು ಕೂಡ ಪಿದೈ ಒರೆಸೆರ ಉಂಡು. ಉಲೈ ಮಾತ್ರ ಒರೆಸಿದಾಯಿನ ಎನ್ನ ಪೆಟ್ಟು ತಿಂದಿದ್ದು ಕುಜಲ್ಪುರ ರಾಂಡ್ ಎನ್ನ ಒಂಜಿ ಹಾಕುನ ಪೆಟ್ಟಿಗೆ ಒಂಜಿ ಕೆಬಿತ್ತ ಇಂಚ ರಟ್ಟುಂದುಂದಿಜ್ಜಿ. ಬೇರೆ ಪಲ ಪನ್ಪೆರು ಅವು ಬೀಲಡ್ ಬೀಜುನ ತಾಯಿ ಒಂಜಿ ಕುಂಟು ಕಟ್ಟನೋಡೊಂದು ಇಂಕ ಉದಸ್ಸಿನಪ್ಪನ ಕುಂಟು ಕಟ್ಟೊಂಡ್ರ ಇನಿ ಹಾಕುನ ನೆಟ್ಟು ಒಂಜಿ ಕೆಬಿತ್ತಾನೆ ರಟ್ಟುಂಡೆನ್ನ. ಯಾನ್ ಬೊರಿದು ಬತ್ತುದು ವನಸ್ ಮಲ್ಪುಗ ಅಂದ್ ಕುಲ್ಲಿಯೆ. ಆಯೆ ಗೊಬ್ಬೊಂದಿತ್ತೆ. ಬೊಕ ಸೋಪಡ್ ಒಂಜಿ ಬರ್ತನೆ ಪೂರ ಪತೊಂದು ಗೊಬ್ಬೊಂದಿತ್ತೆ ಕೃಷ್ಣೆ. ಬೊಕ ಯಾನ್ ಪದ್ಯ ಪನೊಂದು ವನಸ್ ಮಲ್ಪ ಯಾನ್ ವನಸ್ ಮಲ್ತೊಂದಿತ್ತೆ. ಅಡೇಗೆ ಬೊಟ್ಟೊಂದಿತ್ತೆ. ಆಯಗ್ ಎಂಚ ನಿದ್ರೆ ಬತ್ತುಂಡು ಇಜ್ಜಿ. ಆಯಗ್ ಪದ್ಯ ಪಂಡ ಬೇಗ ನಿದ್ರೆ ಬರ್ಪುನ ಆಯಗ್. ಎಂಕೇನೋ ಚೆಪ್ಪೆ. ಬೊಕ ಸುಸ್ತುಲ ಆದಿತ್ತುಂಡು ಅತ್ತ ಐತೆ ಪಗಿಲಿಡಿ ನಲಿಪುನನೆ ಬೇಲೆ ಆಯಗ್. ಅಂಚೋರ ಇಂಚೋರ ಪವಿಂದ್ರಣ್ಣನ ಇಲ್ಲಲ್ ಬೇಲೆಲ ಆವೊಂದುಂಡತೆ. ಅಕ್ಲೆಡ ಪಾತೆರ ಖುಷಿ ಆಪುಂಡು ಆಯಗ್. ಒಂಜಿ ಗಳಿಗೆ ಇಲ್ಲಲ್ ಇಪ್ಪುಜೆ. ಅಂಚೋರ ಇಂಚೋರ ಪೋವೊಂದಿಪ್ಪೆ ಆಯೆ. ಅಂಚ ಆಯನ್ ಜೆಪ್ಪದಾಂಡ್. ನನ ಒಂತೆ ಬೇಲೆ ಉಂಡು ಎಂಕ್. ಸೊ ಇನಿತ ವ್ಲಾಗ್ ನಿಡೆಗೆ ಮುಗಿಪುವೆ ಯಾನ್. ನೆಕ್ಸ್ಟ್ ವ್ಲಾಗ್ ಡ್ ತಿಕ್ಕುವೆ ನಿಕ್ಲೆಗ್. ಆತ್ನೆಟ್ಟ ಗೊತ್ತುಂಡತೆ ಮಾತೆರ್ಲ ಖುಷಿ ಆದಿಪ್ಪುಲೆ. ಮಾತೆರೆನ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ. ಹರೇ ಕೃಷ್ಣ ಮಾತೆರೆಗ್ಲ ಹರಿ ಬೋಲ್. ಮಾತೆರ್ಲ ಜಪ ಮನ್ಪುಲೆ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ. ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ. जय श्री कृष्ण चैतन्य प्रभु नित्यानन्द नित्यानन्द श्री अद्वैत गदाधर श्रीवासादि गौर भक्तवृन्द गौर भक्तवृन्द. हरे कृष्ण हरे कृष्ण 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 हरे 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 राम हरे राम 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 हरे हरे. Come on, come on, let's chant his name. Lord Krishna will be happy. Radha Rani will bless you and offer you the Krishna Prem. So let's chant loudly, leave all anxiety. And please don't be worried, chant and be happy. Krishna Krishna Murali Krishna Krishna Murali.